Irda ne mulu. Hah? Ban kerja nak kena ini. Dah berjaya. Dah ban berjaya. Mer kata nuller. Ingkulah Abhimani. Hah? Zubin na Abhimani orti mulu kata nullolo. But Zubin na lavai jibide. Irundu. ನಾನು ಮಿಸ್ಟರ್ ತುಳುವ ಗೊತ್ತುಂಡೆ ಆರ್ನ ಧರ್ಮದ ಪತ್ನಿ. So hi guys, welcome to Mr. and Mrs. Tulwa. So ನಮ್ಮ ಇತ್ತೆ ಬೈದ ದೂರ ಬೈದ ಪನ್ನೆ ಎಂಕುಲಿನಿ ಬೈದತ್ತೆ ಗ್ಲೋಬಲ್ ವಿಲೇಜ್. ಸೊ ಒಂದಿಗ್ಲೆ ಗೊತ್ತಿಪ್ಪರೆ ಒಂದು ಲೊಕೇಶನ್ ಪೂರ ನಂಗೆ ಲಾಸ್ಟ್ ಟೈಮ್ ಮೂಲೆ ಭಾರಿ ಗಮ್ಮತ್ತು ಮಲ್ದಿನಿ ಎನ್ನ ಬಡಿದ್ದು ಎನ್ನ ಪರ್ಸನ್ ಪೂರ ಖಾಲಿ ಮಲ್ದಲ್ಲ ಈ ಲೊಕೇಶನ್ तुलागे मन देव जल्दी लेते हैं what कातनुल्ला आंड 15-20 निमिषांड बड़े कातनुल्ला मोलो ओले ना जुबी नो ले रे अल्लो मेरी तो जल्दी चलो बोलो आईजी पोजीशन ले रे इन पोजीशन इत्ते अंजी जुबी इंटी देर प्रोजेक्ट करतो क्या ಈ ಎದ್ದೆ ಬರ್ತಿಡು ಮಾತಾ ಮೊಬೈಲ್ ಬರ್ತದೆ ವಿಡಿಯೋಗ್ರಾಫ್ ರೆಡಿ ಆಗ್ತಿದೆ ಕೆಲವು ಕಣ್ಣು ತಪ್ಪಾರೆ ಮೊಬೈಲ್ ತಮ್ಮ ಮಾಡ್ತಾರೆ ರಷ್ಯಾ ಇದು ಮೆಟ್ಟಿಡು ಕಾತನಲ್ಲ ಜುಬಿನ್ನ ಪತ್ತೆ ಇಜ್ಜಿ ಜುಬಿನ್ ಅನ್ನೇರು ಮೇಕಪ್ ಮಾಡ್ತದಲ್ಲಿ ಇದಕ್ಕೆ बहुत आई गई यादें मगर इसका तुम्हें मगर इसका मगर इसका तुम्हें तेरे जाने का पूछो क्या होता दिल की चोटों ने मुझे चैन से रहने न दिया। जब चली सर्द हवा मैंने तुझे याद किया। इसका रोना नहीं कि तूने किया दिल बर्बाद। इसका रोना नहीं कि तूने किया दिल बर्बाद। इसका गम है कि बहुत देर so much. Bidanya? Ada? Enjoy ada?
ನಿನ್ನ ದುಬೈ ಫಸ್ಟ್ ಸೊ ಎಂಚಾಂಡ ದುಬೈಡ್ ಫಸ್ಟ್ ಮತ್ತೆ ಸಿಂಗರ್ ಸಾಂಗ್ ಪಂಪಿನ ನಿನ್ನ ಕಾರ್ ಮಲಗಟ್ಬೋದು ಮಾರೆ ಒಂದು ಕಾರ್ ಮಲಗಟ್ಬೋದು ನಿನ್ನ ನೋಡಬರ ಎಂಜಾಯ್ ಮಾಡ್ತಾನ ಕಾರ್ ಗೊತ್ತಾಗ್ತದ ಕಾರ್ ಮಲಗಟ್ಬೋದು ಪೂರ ಸರಳ ಹಿಡಿದ್ರು ಮಾತಾಡ್ನಲ್ಲ ಓಕೆ ಆ್ಯಕ್ಚುಲಿ ರೆಕಾರ್ಡ್ ಆಗುന്നുണ്ട് ಎಡ್ ಪಕ್ಕ ಅದೇನಾ ಸೊ ಒಂದಾದ ನಿಂಗೆ ಇಂಥ ಗ್ಲೋಬಲ್ ವಿಲೇಜ್ ಒಂಜಿ ಸ್ಮಾಲ್ ಕನ್ಸರ್ಟ್ ಎಂಗ್ಲು ಅಟೆಂಡ್ ಮಾಡ್ತೀರಾ ಏರ್ನ ಹಾಂ ಅವೇ ಅವ ಮೂಲ ಬಂದೇನೆ ಸೊ ಗೊತ್ತಾಡಿಯಾ ಸೊ ನೀವು ಎಂಜಾಯ್ ಮಾಡಿ ಕಮೆಂಟ್ ಪ್ಲೇ ಸೊ ಇಂಥ ವಿಡಿಯೋಗೆ ಮುಟ್ಟೋದಲ್ಲ ಮಾತೆಲ್ಲ ಖುಷಿ ಖುಷಿಯಾಗಿ ಇಪ್ಪುಲೆ ಅನ್ಸಿಲ್ಲ ನಿಪ್ಪೆಲ್ಲ ಆರೋಗ್ಯ ನೀಟ ಕಾಪಾಡಲಿ ಮಾತೆಲ್ಲ ಮಾತೆಲ್ಲ ತೆಲ್ತೊಂದು ಬೇಕು ತೆಲ್ತೊಂದು ಇಪ್ಪುಲೆ ಹ್ಯಾಪಿ ಆದಿಪ್ಪಲೆ ಹ್ಯಾಪಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್